ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಮಸ್ತ್ ದಿನ ಉಂಡು, 2-3 ದಿನ ಉಂಡು ಲಾಗ್ ಪಾಡಂದೆ. ಒಂಜಿನತ್ರ ರೀಸನ್ ದಾದ ಪನ್ನಾಗ ಎಂಕ್ ಶೂಟ್ ಇತ್ತಂಡು, ವೆಡ್ಡಿಂಗ್ ಶೂಟ್. ಒಂದು 3-4 ದಿನ ಆಯ್ತು ಪಿರ ವಿಸಿತ್ತೆ. ಬೊಕ್ಕೊಂಜಿದಾದ ರೀಸನ್ ಪನ್ನಾಗ ನಂಗೆ ಐಡ್ದು ಬೊಕ್ಕ ಆಯ್ತು ಒಂಜಿ ದಿನ ಇನಿ ಆವಡು ಅತ್ತಂದಾಂಡ ನಾನು ಇದು ಎಲ್ಲ ಅಂಜಿಲ್ಲ ಆವಡು. ಬಟ್ ಬರ್ಸ ಬರಂದು ಉಪ್ಪು ನಂಗೆ ಪಿದೇ ಪಾಯರ್ ಒಂಚೂರು ಇದೇದಾದ ಲಾಗಿಂಗ್ ಮನ್ಪುಡು ಒಂಚೂರು ಕಷ್ಟ. ಅಪ್ಪ ನಮ್ಮ ಇಂಡೋರ್ಡೇದಾದ ವಿಷಯ ಮತ್ತು ರಿಪಾಗ ಪನ್ಪುಂಡೊಂಜಿ ಮನಸ್ಸು ಉಂಡು. ದಾದ ವಿಷಯ ಪನ್ನಾಗ ಮಸ್ತ್ ಜನಕ್ಕೆ ನಮ್ಮ ಚಾನಲ್ ತೂವೊಂದುಲ್ಲೇರು. ಬಟ್ ಯಾನ್ ಏರು ಎಂಚಿನ ದಾದ ಎನ್ನ ಬಗ್ಗೆ ವಿಷಯ ನಿಕ್ಲೆ ಗೊತ್ತುಜಿ. ಇವಾಗ ಆ ವಿಷಯನ ಯಾನ್ ನಿಕ್ಲೆ ಒಂಜಿ ತೆರಿಪಾಗ ಪಂದು ಎನ್ನೊಂಜಿ ಮನಸ್ಸುಡುಂಡು. ಸುರು ಎನ್ನ ಸ್ಟಾರ್ಟಿಂಗ್ ಎನ್ನ ಒಲ್ಪ ಜೀವನ ಎನ್ನೊಂಜಿ ಜೀವನಡು ಒಲ್ಪಡ್ದು ಏನು ಜೀವನ ಸ್ಟಾರ್ಟ್ ಮಲ್ತೆ ಎನ್ನ ಇಡೆಮುಟ್ಟದ ಜೀವನಗೆ ಇಂಕ ಗೊತ್ತಿತ್ತನಾದ ವಿಷಯ ನಿಕ್ಲೆಡ ಒಂಜಿ ಶೇರ್ ಮಲ್ಪಗ ಪನ್ಪುನ ಒಂಜಿ ಆಲೋಚನೆ. ಏರು ಮಾತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜರ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಕಮೆಂಟ್ ಲೈಕ್ ಪೂರ ಮಲ್ತೊಂದುಪ್ಲೆ, ಶೇರ್ಲ ಮಲ್ತೊಂದುಪ್ಲೆ ಸಪೋರ್ಟ್ ಉಪ್ಪಡ ಮಾತೇರ್ನಲ. ಅಪಗ ಸುರುತ ವಿಷಯದಾದ ಅಂದು ಪನ್ನಗ ಎನ್ನ ಪುಟ್ಟನ ಊರು ಒಲ್ಪ ಯಾನ್ ಪುಟ್ಟದಿನಿ. ಯಾನ್ ಪುಟ್ಟದಿನಿ ನಮ್ಮ ಮಂಜನಾಡಿ ಗ್ರಾಮದ ಪದೋಳಿಕಟ್ಟೆ ಪನ್ಪುನ ಒಂಜಿ ಊರುಡು ಯಾನ್ ಪುಟ್ಟದಿನಿ. ಎನ್ನ ಪೊಪ್ಪನ ಫ್ಯಾಮಿಲಿ ಇತ್ತಿನಿ ಅಲ್ಪ ಮಂಜನಾಡಿ ಪದೋಳಿಕಟ್ಟೆ ಪನ್ಪಿನ ಒಂಜಿ ಊರುಡು ಯಾನ್ ಪುಟ್ಟದಿನಿ. ಅಲ್ಪಡ್ದು ಎನ್ನ ಅಮ್ಮನ ಅಪ್ಪನ ಇಲ್ಲಿ ಅವು ನಮ್ಮ ಇಂಚಿ ಕೇರಳಗೆ ಹಾಕೊಂಡು ಕುರುಡ ಪದವ ಪನ್ಪಿನ ಒಂಜಿ ಪ್ಲೇಸ್ ಉಂಡು, ಅಲ್ಪ ಹಾಕೊಂಡು ಅವು ಅಲ್ಪ ಎಂಕಲ್ನ ಅಜ್ಜಿ ಇಲ್ಲಿ ಪಂಡ ಎನ್ನ ಅಮ್ಮನ ಇಲ್ಲಿ ಉಲ್ಲೇರು. ಅಮ್ಮನ ಅಮ್ಮ ಇತ್ತಲ್ಲ ಉಲ್ಲೇರು, ಆರೋಗ್ಯವದೇ ಉಲ್ಲೇರು, ಒಂಜಿ ಖುಷಿ ಎಂಕ್ಲೆಗ್. ಅಂಚ ಯಾನು ಪುಟ್ಟದ ಬಲತಿನ ಮಾತ ಪದೋಳಿಕಟ್ಟೆ ಪನ್ಪಿನ ಒಂಜಿ ಪ್ಲೇಸ್ ಆದುಂಡು. ಅಂಚನೆ ಅಲ್ಪಡ್ದು ಬೊಕ್ಕ ನಮ್ಮ ಶಾಲಾ ವಿದ್ಯಾಭ್ಯಾಸಲ ಶುರು ಮಲ್ತಿನ ಅಲ್ಪನೆ. ಶಾಲೆ ಯಾನು ಒಲ್ಪ ಪೋಯಿನಿ ಪನ್ನಾಗ ದೇರಳಕಟ್ಟೆ ಶಾಲೆಡು. ದೇರಳಕಟ್ಟೆಡು ನಮ್ಮ ಒಂಜಿನೇಡ್ದು ಬತ್ತಿನ 10ನೇ ಕ್ಲಾಸ್ ಮುಟ್ಟ ದೇರಳಕಟ್ಟೆಡೆ ಕಲ್ತಿದ್ದೀನಿ. ಮಸ್ತ್ ಜನಕ್ಕೆ ವಿಷಯ ಗೊತ್ತಿಜ್ಜವು. ದೇರಳಕಟ್ಟೆ ಶಾಲೆಡೆ ಯಾನು ಕಲ್ತಿದ್ದೀನಿ. ಯಾನ್ ಆವಡು ಎನ್ನ ಅಣ್ಣನಾಕಲ ಆವಡು ಮಾತೆರ್ಲ 3 ಜನಲ ಎಂಗ್ಲು ದೇರಳಕಟ್ಟೆ ಶಾಲೆಡೆ ಕಲ್ತಿದ್ದೀನಿ. ಅಪಗ ದೇರಳಕಟ್ಟೆ ಶಾಲೆಗೆ ಪೋಂದು ಉಪ್ಪುನಾಗ ಮಸ್ತ್ ಐತ ಮೆಮೊರೀಸ್ ಉಂಡು. ಐಟು ಮಸ್ತ್ ಕೈತ್ತಲಾಯಿನೊಂಜಿ ವಿಷಯ ಎಂಕುಂಡು. ಐನು ಯಾನು ನಿಕಲ್ಡ ಶೇರ್ ಮಲ್ಪೊಡೊಂದೆ ಒಳ್ಳೆದೇ ಪಂಡ ಅವೊಂಜಿ ಎನ್ನ ಲೈಫ್ ಒಂಜಿ ಆಕ್ಲಿಗೆ ಎಂಕೊಂಜಿ ಸಪೋರ್ಟ್ ಕೊರೊಂಡು ಆಕಲು ಒಂಜಿ ಶಿಕ್ಷಕ ಬರಂದದ ಆಕಲು ಅವೊಂಜಿ ಮಸ್ತ್ ಎಂಕ್ ಹೆಲ್ಪ್ ಆತಂದೆ ಪಂಡ. ಒಂಜಿ ಟೈಮು ಎಂಕಲ್ ದುಂಬುದ ಎಂಕಲ್ನ ಎಲ್ಲಿ ಉಪ್ಪುನಾಗದ ಟೈಮು ಎಂಕ್ಲೆಗ್ ಇತ್ತೆ ಇಪ್ಪುನಾತ್ ಅನುಕೂಲತೆ ಅಪಗ ಇಜ್ಜಾನ್ ಆ ಟೈಮುಡು. ಇತ್ತೆ ದೇವೆರೆತ್ತ ತೊಂದರೆ ಒಂಜಿ ಸ್ಟೇಜಿಗೆ ಬಂಗ ಬತ್ತದ ಬೈದ. ಬಟ್ ಆ ಟೈಮುಡು ಎಂಕ್ಲೆಗ್ ಒಂಜಿ ಗಲಿಗದ ನುಪ್ಪು ತಿನಿಯರ್ಲ ಕಷ್ಟ ಇತ್ತಂಡೆ ಪಂಡ. ಮಸ್ತ್ ಕೂಡು ಕುಟುಂಬ, ಮಸ್ತ್ ಜನ ಇತ್ತಂಡಲ್ಲ. ಬಟ್ ಚೂರು ಕಷ್ಟನೇ ಆ ಟೈಮು ಆಪಗದ. ಶಾಲೆಗೆ ಪೋನಾಗಲ್ಲ ನಡತೊಂದೇ ಪೋಂದಿತ್ತೇನೆ ಎಂಕಲ್. ಅವೇ ಪದೋಳಿಕಟ್ಟೆ ಗ್ರಾಮ ಹೊಡೆದು ಎಂಕಲ್ ದೇರಳಕಟ್ಟೆ ಮುಟ್ಟೆ ಯಾನ್ ಆವಡು ಅಣ್ಣೆ ಆವಡು ಬೊಕೊಂಜಿ ಅಣ್ಣೆಲ ಆವಡು ಎಂಕಲ್ ನಡತೊಂದೇ ಪೋಂದಿತ್ತೇನೆ. ಮಸ್ತ್ ಬಂಗ ಒಂದಿತ್ತನು ಪಂಡ ಬಸ್ಕು ಪೋಯರ ನಮ್ಮಡ ಆತ ಕಾಸು ಇಜ್ಜನ್ ನಮ್ಮಡ ಅಪಗ ಪೊಪ್ಪ ಬೇಲೆಗೆ ಪೋಂದಿತ್ತೇರಿ. ಆಂಡ ಆ ಟೈಮುಡು ಒಂಜಿ ಟೈಮುಡು ಆರೆಗ್ ಒಂಚೂರು ಬೇಲೆ ಮಲ್ಪುನಾಗ ಒಂದಿಕ್ಕೆ ಬೂರ್ದು ಒಂಚೂರು ಪ್ರಾಬ್ಲಮ್ ಆಂಡ ಆರೆಗ್ ಬೇರೆ ಮಾತ ಅಂಚಾದ ಬೊಕ್ಕ ಬೇಲೆಗೆ ಆರೆಗ್ಲ ಪೋಯಾರ ಆ ಒಂದು ಇಚ್ಚಂಡು ಅಂಚಾದ ಮಸ್ತ್ ಪ್ರಾಬ್ಲಮ್ ಇತ್ತಂಡು. ಬೊಕ್ಕ ಅಂಚಾದ ಎಂಕಲ್ ನಡತೊಂದೇ ಪೋಂದಿತ್ತೇನೆ. ಅಪಗ ಎಂಕೊಂಜಿ ಹೆಲ್ಪ್ ಆಯಿನ ಅಂಚಿನ ಒಂಜಿ ಗುರುಕುಲು ಉಳ್ಳೇರು. ಎಂಕ ಒಂಜಿ ಇತ್ತಲ ಆ ಒಂಜಿ ಮ್ಯಾಟ್ರ್ ಯಾನು ಪನೋಡೆ ಆಪುಂಡು ದಯ ಪನ್ನಾಗ ಆ ಒಂಜಿ ಅಕ್ಕಲೊಂಜಿ ಮಲ್ತನಂಚಿನ ಹೆಲ್ಪು ಎಂಕ್
ಮಸ್ತ್ ಮಲ್ಲ ವಿಷಯ ಅದ ಪಂಡ ಯಾನು ಶಾಲೆ ಪೋಂದು ಅಣ್ಣನಕ್ಲು ಮತ್ತು ಶಾಲೆಗೆ ಪೋಂದಿತ್ತೇರು ಬೊಕ ಅಣ್ಣೆ ಅವರ ಸೈಕಲ್ಡೆಲ್ಲ ಪೋಂದಿತ್ತೆ ಸೈಕಲ್ ಇತ್ತು ಅಪಗ ಅಣ್ಣ ಗೊಂಜಿ ಅಣ್ಣನಕ್ಲೆ ಗೊಂಜಿ ಸೈಕಲ್ ಇತ್ತು ಎಂಕ ಅಪಗ ಸೈಕಲ್ ಮತ್ತು ಯಾನು ಎಲ್ಲಿ ಎತ್ತೆ ಬೊಕ್ಕಲ್ಲ ಎಂಕ ಅಪಗ ಸೈಕಲ್ ಬಿಡ್ರೆ ಮತ್ತು ಗೊತ್ತಿಜ್ಜನ ಕರೆಕ್ಟು ಅಪಗ ಯಾನು ನಮ್ಮ ಪದೋಲಿ ಕಟ್ಟೆ ಹಿಡ್ದು ದೇರ್ಲ ಕಟ್ಟೆ ಮುಟ್ಟ ನಡತು ಒಂದು ಪೋಪುನಿ ಎಂದು ಒಂಜಿನ ಹಿಡ್ದು 5ನೇ ಕ್ಲಾಸ್ ಡುಪ್ಪುನಾಗ 5ನೇ ಕ್ಲಾಸ್ ಡುಪ್ಪುನಾಗ ಆಯ್ನಂಚಿನ ಒಂಜಿ ಘಟನೆ ಎಂದು ಯಾನು ಪದೋಲಿ ಕಟ್ಟೆ ಹಿಡ್ದು ದೇರ್ಲ ಕಟ್ಟೆ ಮುಟ್ಟ ನಡತೊಂದೇ ಪೋಪೇನಿ ಅವೇ ಪದೋಲಿ ಕಟ್ಟೆ ಹಿಡ್ದು ದೇರ್ಲ ಕಟ್ಟೆಗೆ ಒಂಜಿ 3 ಕಿಲೋಮೀಟ್ರದ ಅಂದಾಜಿ ಉಂಡು ಅಂಚ ಎಂಕಲ್ ಅಲ್ಪಡ್ದು ಅಡೆ ಮುಟ್ಟ ನಡತೊಂದೇ ಪೋವಂದಿತ್ತೀನಿ ಅಂಚ ಆಡೆ ಪೋವಂದಿತ್ತೆ ಐನು ಆ್ಯಕ್ಚುಲಿ ಎಂಕಲ್ ಒಂಜಿ ಮಾಸ್ಟ್ ಇತ್ತೇರು ಒಂಜಿ ಸುಬ್ರಹ್ಮಣ್ಯ ಮಾಸ್ಟ್ ಪಂಡದಾರು ನಮ್ಮ ಮಹಾವಿಷ್ಣು ಮೂರ್ತಿ ದೇವಸ್ಥಾನ ನಮ್ಮ ಮಂಜನಾಡಿದ ಅರ್ಚಕೆರ ಆದಿತ್ತೇರು ಇತ್ತೆಲ್ಲ ಆದು ಉಲ್ಲೇರನ್ ತೋಜುಂಡು ಆರು ಯಾನು ನಡತೊಂದು ಪೋಪುನೇನು ತೂದು ಆಯ್ತಾ ಹೆಡ್ ಮಾಸ್ಟರ್ನಗಳು ಶಾಲೆದ ಸದಾನಂದ ಮಾಸ್ಟರ್ಲ ಬೊಕ ರತ್ನಾವತಿ ಟೀಚರ್ ಬಂದು ದೇರ್ಲಕಟ್ಟೆ ಶಾಲೆಡ್ ಅವು ಮಸ್ತ್ ದೇರ್ಲಕಟ್ಟೆ ಕಲ್ತಿನಂಚಿನ ಸ್ಟೂಡೆಂಟ್ನಕ್ಲೆ ಮಾತೆರೆಗ್ಲ ಗೊತ್ತಿಪ್ಪು ಅಕಲ್ನ ಬಗ್ಗೆ ದಯಪಂಡ ಆತೆಡ್ಡೆ ಒಂಜಿ ಗುರುಕುಲ್ನಕಲ್ ಅಕಲ್ ದಯಪಂಡ ಮಸ್ತ್ ಖುಷಿಲ ಒಂದಿತ್ತು ಬೊಕ್ಕ ಸದಾನಂದ ಮಾಸ್ಟರ್ ಪಂಡ ಮಾತೆರೆಗ್ಲ ಇಷ್ಟ ಮಸ್ತ್ ದಯಪಂಡ ಆರು ಒಂಥರ ಜೋಕ್ಲೆನಂತರ ಜೋಕುಲ್ ಲೆಕ್ಕನೆ ಆ ರೀತಿ ಒಂಜಿ ಟ್ರೀಟ್ ಮಲ್ತೊಂದಿರು ಪಂಡ ಒಂಜಿ ಕೆಬಿ ಪೀಂಟ ಒಂದು ಬೊಕ್ಕ ಎಂಕ್ಲೇನು ದದಾನ್ಲ ಆರೆಗ್ ಪೊಡಿ ಪೊಡಿ ಒಯ್ಪುನ ಅಭ್ಯಾಸ ಇತ್ತುಂಡು ಐನ್ಲ ಆರು ಕುಟ್ಟಿಯನ ಅಂಗಡಿ ಇತ್ತನಲ್ಲ ಪಂಜಿ ಅಡೆಗೊಂಜಿ ಕೊನರ್ರೆ ಮಾತ ಕಡಪುರ ಒಂದಿತ್ತೇರು ಅಂಚ ಒಂಜಿ ಖುಷಿ ಒಂದಿತ್ತು ಎಂಕ್ಲೆಗ್ ಆರು ಅಂಚ ಕಡಪುರ್ನ ಪತ್ತುನ ಎಂಕ್ಲೆಗ್ ಒಂಜಿ ಹಾಕುನ ಪತ್ತುನ ಪೋಡಿಗೆಲ್ಲ ಇತ್ತು ಬಟ್ ಒಂಜಿ ಖುಷಿ ಇಲ್ಲ ಆರು ಅಂಚ ಒಂಜಿ ಲೆಪ್ಪುನ ಒಂದು ಮಾತೆರನ್ನ ಲೆಪ್ಪು ಜೇರಾರು ಐಟಿ ಏನನ್ನು ಜಾಸ್ತಿ ಯಾರು ಲೆತ್ತೊಂದಿತ್ತೇರು ಪೊಡಿಗೆ ಹಣೆರೆ ಮಾತ 5ನೇ ಕ್ಲಾಸ್ ಇರುಪುನಾಗ ಅಂಚ ಅಂಚೆ ಯಾನು ನಡತೊಂದು ಬರ್ಪುನೇನು ಸುಬ್ರಹ್ಮಣ್ಯ ಮಾಸ್ಟರ್ ರತ್ನಾವತಿ ಟೀಚರ್ಡ ಪಂಡದು ಇತ್ತೇರು ಇಂಚೆ ಆತು ದೂರ ಹೊಡೆದು ನಡ್ತೊಂದು ಬರ್ಪುನಿ ಅಂಚೆ ಅಪ್ಪಗ ಆ ರತ್ನಾವತಿ ಟೀಚರಿಗೆ ಅರೆಗೆ ಆ ಟೈಮ್ ಹೊಡೆದು ದಾದಾನ ಗೊತ್ತಿಜ್ಜಿ ಬಟ್ ಅರೆ ಮಸ್ತ್ ಬೇಜಾರಂಡ ದಾದಾನ ಆರು ಎಂಡ ಲೆತ್ತದಕ್ಕೆ ಏನಿರು ಈ ಒಲ್ತುರ್ದು ನಡ್ತೊಂದು ಬರ್ಪುನು ಆತು ದೂರ ಹೊಡೆದು ನಡ್ತೊಂದೇ ಬರ್ಪುನು 7 ಗಂಟೆಗೆ ಬಿದ್ದಾಡುವ ಎಂಕ್ಲವೇ ಒಂಜಿ ಮಿನಿಮಮ್ ಒಂಜಿ ಶಾಲೆ ಮತ್ತು ಒರ್ಬರೆ ಅನ್ನಾಗ ನಮಕ್ ದುಂಬು ಸ್ಟಾರ್ಟ್ ಆವಂದಿತ್ತನಿ ಯಾನು ಅವೇ ಒಂಜಿ ಆಜರೆ 7 ಗಂಟೆಗೆ ಮಾತು ಎಂಕ್ಲು ಇಲ್ಲಲ್ದು ಇದಾಡೊಂದಿತ್ತ ಉಂಡ ಒಂಜಿ 2 ಗಂಟೆ ಸಾದಿ ನಡಪೆರೆ ಬೋರ್ಡ್ ಹಾಕೊಂಡು ಅದಕ್ಕೋಸ್ಕರ ನಡಪದೆ ಬರೋಂದಿತ್ತೀನಿ ಅಂಚ ಆ ವಿಷಯಕ್ಕೆ ಏನು ದಾರದ ಇದಾಯಗ ನಿಕ್ ಬಸೊಟ್ಟು ಪಾಯರ ವಿಜ ಅಂಚೆ ಅಂಚನಪ್ಪ ಯಾನೆ ಬಸೊಟ್ಟು ಪಾಯರ ಎಂಕಲ್ಡ ಆತು ಅನುಕೂಲತೆ ಇತ್ತೆ ಇಜ್ಜಿ ಮೇಡಮ್ ಅಂದು ಅಪ್ಪ ಯಾನ್ ಎಲ್ಲೇ ಜೋಕುಲದ ಆ ಟೈಮಲ್ಲಿ ಪಂಡ್ದಿತ್ತೆ ಎಂಕಲ್ಡ ಕಾಸು ಇಚ್ಚಿ ಅಂಚ ಪಂಡ್ದಿತ್ತೆ ಅಂಚ ಆನ್ ಹಿಡ್ದು ಬುಕ್ ಆರು ಶುರು ಮಂತ್ ನಾನು 5ನೇ ಕ್ಲಾಸ್ಡು 5ನೇ ಕ್ಲಾಸ್ದ ಎಂಕ್ ಎಂಡ್ ಆಪುನ ಮುಟ್ಟಲ್ಲ ಆರು ಡೈಲಿ ಎಂಕ್ ಒಂಜೊಂಜಿ ರೂಪಾಯಿ ಬಸ್ಸುಗೆ ಪೋಯರೆ ಕೊರೊಂತೀರು ಬರಿಯರ್ಲ ಪೋಯರ್ಲ ಆರು ಕಾಸು ಕೊರೊಂದಿತ್ತೇರು ಎಂಕ್ ಅವು ನಿಜವಾದ ಆ ವಿಷಯ ನಾನು ಇತ್ತಲ್ಲ ಎಂಕ್ ಮರ ಪೆರಾಪಜಿ ಎಂಕ್ ಅವೇ ಮಾಸ್ಟರ್ಲ ಅವು ಟೀಚರ್ಲ ಎಂಕ್ ಮುರಾಣಿ ಒಂಜಿ ವೆಡ್ಡಿಂಗ್ ಫಂಕ್ಷನ್ ತಿಕ್ಕೇರಿ ಏನಕಲ ಫೋಟೋಲ ಐತೆ ಡಿಸ್ಪ್ಲೇಡ್ ಪಾಡೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ಅಕಲ್ ತಿಕ್ಕದು ದಯಪಂಡೆ ಒಂಜಿ ಅಕ್ಕಲ್ ಒಂಜಿ ಮಲ್ತನಂಚಿನ ಅಪಗದ ಸಪೋರ್ಟು ಎಂಕ್ಲೇನು ತೀಡೆ ಮುಟ್ಟ ಎತ್ತಾದ ನತ್ತಂದು ಬೊಕ್ಕ ದಾಲ ಇಚ್ಚಿ ದಯಪಂಡ ಒಂಜಿ ಏರ್ಲ ಇಜ್ಜರ ಅಂಚಿನ ಮಾಸ್ಟರ್ನಕ್ಲು ಒಂಜಿ ಜೋಕುಲ ಒಂಜಿ ಅಕಲ ಅಪ್ಪಮ್ಮನ ಕಾಸು ಕೊರ್ರೆದಾನೆ ಅಕ್ಲು ಕಾಸು ಲೂಟುನಕ್ಲೆ ಉಪ್ಪುನೆ ಹೆಚ್ಚಿನ ಐತೆ ಕೆಲ ಒಂಜಿ ಇಂದೆಟ್ಟು ತುಯ್ಯರೆ ಪೋನಾಗ ಕಾಸು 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 ಬಟ್ ಅಕ್ಕಲೇ ಒಂಜಿ ಕಾಸು ಕೊರ್ದು ಎಂಕ್ ಈ ಶಾಲೆಗೆ ಬಸ್ಸುಟ್ಟು ಬಲ ಪಂಡದು ಡೈಲಿ ಕೊರೊಂದಿದೆ ಓಲಾಂಡ ಒಂಜೊಂಜಿ ದಿನ ಯಾನು ಎಂಕ್ ಕೇಣಿ ರೆಡ್ಡೆ ಆಂದಿಚ್ಚ ಪಂಡ ಆರೆ ಡೈಲಿ ಕೇನೋಡೊಂದು ಪನೊಂತೀರು ಬಟ್ ಎಂಕ್ ಒಂಜೊಂದು ದಿನ ಪಂಡ ಆರೆ ಹೆಚ್ಚಿನ ಕೊರೊಂತೀರು ಬಯ್ಯ ಪ್ರೇಯರ್ ಆಯ್ನೊಟ್ಟಿಗೆ ಆರ್ನ ಪರ್ಸರ್ದು ಎತ್ತದು 2 ರೂಪಾಯಿ 1 ರೂಪಾಯಿ ಅಂಚ ಬರ ಕೊರೊಂದಿತ್ತೇರು ನಮ್ಮಡಪ್ಪ ತಿನಿಯರ ಬರ ಕಾಸೆ ಇಜ್ಜಿ ನನ್ನ ಫ್ರೆಂಡ್ಸ್ನಾಕಲ್ನ ಕೈ ತೂಪುನಿಯರ ನನ್ನ ಫ್ರೆಂಡ್ಸ್ನಾಕಲ್ ಒಂಜಿ ಕಡ್ಲೆ ಮೀನು ತೆತ್ತೇರ ನಂಗೆ ಕೊರ್ಪೇರ ದಾದಾನ ಅಂದು ಬಟ್ ಅವೇ ಟೀಚರ್ ಅವಲ್ಲ ಯಾನು ಕೇನಿಜ್ಜಿಂದ ನಂಗೆ ಅವ್ರ ಕೇನ್ ರೆಡ್ಡೆ ಒಂದಿಚ್ಚಾಂಡ್ ಟೀಚರ್ಡ ಅಂತರ ಪೋಡಿಗೆ ಅಂತರ ದಾದಾನ ಪನ್ಪೇರ ಅರ್ಧವ್ರ ಟೆನ್ಷನ್ ಉಪ್ಪಿರೋದಪ್ಪ ನಮ್ಮ ಕೇನ್ ಮತ್ತು ಸರಿ ಆಪಿಜಿ ಮತ್ತು ಒಂಡದು ಹಂಗೆ ಏನು ಒಂದಿಚ್ಚಾನೆ ಯಾನಪ್ಪ ಗಾನಿ ನಡ್ತೊಂದೇ ಒಂದಿತ್ತೆ ಅಪ್ಪಾಗ ಎಂಕ್ ಮನದನಿ ಟೀಚರ್ ನೇರೊಂದಿತ್ತೆ ನಿಂಗೆ ಏನು ಕೇಳಲಿಕ್ಕೆ ನಿನಗೆ ನಾನು ಎಂಥ ಯಾವ ಸ್ಥಿತಿಯಲ್ಲಿದ್ದರೂ ನಿನಗೆ ಕೇಳಬೇಕು ಹಾಗೆ ಹೀಗೆ ಇಲ್ಲದ್ರೆ ಅದು ಸರಿಯಾಗೋದಿಲ್ಲ ಹಾಗೆ ಹೀಗೆ ಕೇಳಬೇಕು ಪನೊಂತೀರ ಅಂಚ ಕೇಂದು ಬೊಕ್ಕ ಕೇನೊಂತಾರೆ ಇಲ್ಲಿ ಹರಗಿಂದ ಆಪನ್ ಪಂಡು ನೆರ್ಪೇರು ಪಂಡದು ಯಾನ್ ಕೇನೊಂದಿತ್ತೆ ಟೀಚರ್ ಯಾನ್ ಪಿದಾಡುವೆ ನನ್ನಾಗನೇ ಯಾರ ದೆತ್ತದು ಕೊರೊಂದಿತ್ತೇರಿ ಬರ್ಸಲಿ ಜೋಕುಲು ಕೇನ್ ನಿಜಲ್ಲ ಜೋಕುಲು ಮಾತ ಪ್ರೇಯರ್ ಆನಾಗ ಇಂಚ ಕುಟ್ಟುದಾನ ಕೇನು ತಾಯಿನೊಟ್ಟಿಗೆ ಕೇನು ಆಯ್ನೊಟ್ಟಿಗೆ ಕೇನು ಬಂದು ಮತ್ತೊಂದು ಮೆಮೊರೀಸ್ ಇತ್ತೆ ನಮಕ್ ಎನ್ನ ಖುಷಿ ಆಪನು
ಇತ್ತೊಂಜಿ ಸಪೋರ್ಟ್ ನಮಕ್ ಇತ್ತುಂಡತ್ತ ಬಂಡದು ಅಂಚ ಒಂಜಿ ಇಂಕೊಂಜಿ ಮಸ್ತ್ ಒಂಜಿ ನಿಕ್ಲೆಗ್ ನೆನಪು ಮನ್ಪುನಂಚಿನ ವಿಷಯ ಆದುಂಡು ಎನ್ನ ಜೀವನಡು. ಐಡ್ದು ಬೊಕ್ಕಲ 5ನೇ ಕ್ಲಾಸ್ ಅದು ಅಲ್ಪಡ್ದು ನಮ್ಮ ಟಿ ಸಿ ಅದೊಂದು ಅಲ್ಪನೆ ದೇರ್ಲಟ್ಟದು ಐತ ನೆಕ್ಸ್ಟ್ ಮಿತ್ತುಡೊಂಜಿ ಶಾಲೆ ಉಂಡು ಅಲ್ಪನೆ ದೇರ್ಲಟ್ಟೆಡ್. 6ನೇ ಕ್ಲಾಸ್ 7ನೇ ಕ್ಲಾಸ್ ಅಲ್ಪನೆ ಮಲ್ತ. ಐಡ್ದು ಬೊಕ್ಕ ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್ 10th ಮುಟ್ಟ ಅಲ್ಪ ಕ್ಲಾಸ್ ಮಲ್ತ. ಅಲ್ಪ ನಮಕ್ ಮೆಮೊರೀಸ್ ನಾರ್ಮಲ್ ಪಂಡ ಜೋಕುಲ್ನ ನಮ್ಮ ಮಾತೆಟ್ಲ ಆಲ್ಮೋಸ್ಟ್ ಎದುರೇ ಇತ್ತ ಪ್ರತಿ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೇಯ್ನ್ ಅದು ಸಾಂಗ್ ಪನ್ಪುನ ಆವಡ್ ಡ್ಯಾನ್ಸ್ ಆವಡ್ ಇಂಚಿನಾಲ್ ಒಂಜಿಕ್ ಸೇರೊಂದಿತ್ತ ಪದ್ಯ ಪನ್ಪುನ ಒಂಜಿ ಮತ್ತು ಇತ್ತುನ ಅವಾಗ ಕ್ರೇಜ್ ಇತ್ತೆ ಚೂರು ಕಮ್ಮಿಯಿಂದ ಆತಿ ಡ್ಯಾನ್ಸ್ ಮಲ್ಪುನು ಇಂಚಿನಾಲ ಛದ್ಮವೇಷ ಪಾಡ್ನು ಅಂಚಿನ ಮಾತ ಛದ್ಮವೇಷಲು ಒಂಜಿ 5ನೇ ಕ್ಲಾಸ್ ಏನು ಪಾಡ್ದಿತ್ತೆ ಎಂಗೆ ಫಸ್ಟ್ ಪ್ರೈಸ್ ಬತ್ತಿತ್ತು ನೈಕ್. ಅಪ್ಪಗ ಗೊತ್ತುಜಿ ಇಂಚಿನ ಪಾಡೋದು ಈ ಕೃಷ್ಣನ ವೇಷ ಪಾಡ್ತೀನಿ ಅಪ್ಪಗ ಈ ಉಜಾಲಡ್ ನೀಲಿ ಮಾತ ಮಲ್ತದು ಎಣ್ಣೆಗೆ ಮಾತ ಪೂಚಿದು ಉಜಾಲದ ಪೊಡಿ ಬರೋದು ರಾಬಿನ್ ಬಂದ್ಬಿಡೊಂಜಿ ಪೊಡಿ ಬರೋದು ನೈನ್ ಎಣ್ಣೆಗೆ ಪಾಡ್ದು ಫುಲ್ ಪೂಜಿದು ಒಂಜಿ ಕೃಷ್ಣನ ವೇಷ ಬರ ಮಲ್ತಿತ್ತ. ಬಟ್ ಅವ್ನು ಪಾಡ್ರೆ ಸೋಕುಡೆ ಬಟ್ ದೆಪ್ಪೆರೆಗೆ ಚೂರು ಬಂಗ ಆತನ ಆ್ಯಕ್ಚುಲಿ ಅಂಚ ಒಂಜಿ ಎಡ್ಡೆ ಮೆಮೊರೀಸ್ ಎಂಗ್ಲೆಗ್ ಅಂಚ. ಐದು ಬೊಕ್ಕ 10th ಕ್ಲಾಸ್ ಮುಟ್ಟ ಎನ್ನ ವಿದ್ಯಾಭ್ಯಾಸ ದೇರ್ಲ ಕಟ್ಟೆಡೆ ನಡತದುಂಡು. ಐಡ್ದು ಬೊಕ್ಕ PUC ಬೊಕ್ಕ PUC ಮಲ್ತೇನೆ. PUC ಮಲ್ತೀನಿ ನಮ್ಮ ಭಾರತ್ ಪದವಿ ಪೂರ್ವ ಕಾಲೇಜ್ ಉಳ್ಳಾಲಡ್ ಮಲ್ತೀನಿ ನಾನು. ಅಲ್ಪಡ್ದು ಬೊಕ್ಕ ಒಂತೆ ಜಾಸ್ತಿ ಈ ಹಿಂದೆಕ್ ಮಾತ ಪಂಡ ಡ್ಯಾನ್ಸ್ ನಾಟಕ ಐಟ ಮಾತ ಜಾಸ್ತಿ ಇಂಟ್ರೆಸ್ಟ್ ಐತೆ ಇಡೇಟ್ ದಾದನ್ ಪನ್ನಾಗ 6ನೇ ಕ್ಲಾಸ್ ಉಪ್ಪುನಾಗ ಎಂಕ್ ಯಕ್ಷಗಾನಗ ಒಂಜಿ ಸೇರೊಡು ಪಂಡದ ಒಂಜಿ ಆಸೆ ಅಂತೇನೆ ಅಂಚ 6ನೇ ಕ್ಲಾಸ್ ಯಕ್ಷಗಾನಗ ಸೇರಿಯಾನು. ನಮ್ಮ ಉಚ್ಚಿಲಡ್ ಒಂಜಿ ಯಕ್ಷಗಾನ ಒಂದಿತ್ತಂಡು ಕಲಾ ಕೇಂದ್ರ ಇತ್ತಂಡು ಕಲಾ ಗಂಗೋತ್ರಿ ಪನ್ಪೇನ ಉಚ್ಚಿಲಡ್ ನಮ್ಮ ಯಕ್ಷಗಾನ ಕೇಂದ್ರ ಇತ್ತಂಡು ಅಲ್ಪ ಪೋದು ಸೇರ್ನಿ ಅವಳು ಸೇರ್ನೊಟ್ಟಿಗೆ ಒಂದು ದಿನ ಹೊಟ್ಟೆದ ಅದನ್ನು ಕ್ಲೋಸ್ ಆಂಡು ಆ್ಯಕ್ಚುಲಿ ದಾದ ವಿಷಯ ಅಂದು ಗೊತ್ತಿಜ್ಜಿ. ಬಟ್ ಐಡ್ದು ಬೊಕ್ಕ ಒಂದು ಸಮಯನಾಗ ಅಕ್ಲಿ ಮಂಜನಾಡಿಡು ಅವೇ ತಂಡ ಸ್ಟಾರ್ಟ್ ಮಲ್ಪುನು ಪಂಡ ಯಕ್ಷಗಾನ ಕಲ್ಪಾಯರೆ ಜೋಕ್ಲೆ ಕಲ್ಪಾಯರೆ ಸ್ಟಾರ್ಟ್ ಮಲ್ಪುನಾಗ ಎಂಕ್ ಪದೋಲಿ ಕಟ್ಟಿಡ್ದು ಅಲ್ಪಡ್ದು ಮಂಜನಾಡಿಗೆ ಒಂಜಿ 2-3 ಕಿಲೋಮೀಟ್ರ್ ಇತ್ತಂಡು ಅಪ್ಪಗ ಎಂಕಾಂಡು ಅಲ್ಪ ಪೋದು ಕಲ್ಪುಗ ಯಕ್ಷಗಾನ ಪಂಡದು ಅಂಚೆಯನ್ನು ಶನಿವಾರ ಇತ್ತಾರೆ ಯಕ್ಷಗಾನ ಕಲ್ಪೆರ ಬೋಂತೆ 6ನೇ ಕ್ಲಾಸ್ ಹಿಡ್ದು ಬೊಕ್ಕ ಮಸ್ತ್ ಪ್ರದರ್ಶನ ಎಲ್ಲ ಕೊಡ್ತಾ ಅಲ್ಪನೆ ಕಲ್ತದು. ಫಸ್ಟ್ದ ಎನ್ನ ಯಕ್ಷಗಾನದ ಯಾನ್ ಮಲ್ತನ ಅಂಚಿನ ಯಕ್ಷಗಾನ ಲವಕುಶ ಪಂಡದು ಐಟಿ ಯಾನು ಕುಶನ ರೋಲ್ ಮಲ್ತದಿತ್ತೆ ಬೊಕೊಂಜಿ ಅನ್ವಿತ ಒಂಜಿ ಪೊಣ್ಣಿತ್ತಲ್ಲ ಅಲ್ಲಿ ಲವ ಪನ್ಪುನ ಒಂಜಿ ಕ್ಯಾರೆಕ್ಟರ್ ಮಲ್ತದಿತ್ತಲ್ಲಿ ಅಂಚೆ ಯಕ್ಷಗಾನಗಳ ಎಂಚಲ್ಲ ಸೇರಿಯ ಒಂಜಿ ಆಸೆ ಇತ್ತೇನೆ ಯಕ್ಷಗಾನ ಕಲ್ಪೊಡು ಪನ್ಪಿನ ಅಂಚೆ ಯಕ್ಷಗಾನಗ ಸೇರ್ದು ಒಂಜಿ 10ನೇ ಕ್ಲಾಸ್ ಆಯಿ ಬೊಕ್ಕ ಒಂಜಿ 3-4 ತಿಂಗಳು ಕಟೀಲು ಮೇಲದ ಫಸ್ಟ್ ಮೇಲಡ್ ಯಾನ್ ಬೇಲೆ ಮಲ್ತದೆ. 10th ಆಯಿ ಬೊಕ್ಕ ಅವು ಅವೆಕ್ ರೀಸನ್ ಏರು ಪಂಡ ಬೊಟ್ಟಿಕೇರಿ ಪುರುಷೋತ್ತಮ ಪೂಂಜೆರ್ ಆರು ಇತ್ತೆ ದೈವ ದಿನ ರಾತೆರ್ ಅರ್ನ ಆತ್ಮಗು ಶಾಂತಿಲ ತಿಕ್ಕಡು ಆರೊಂಜಿ ಎಡ್ಡೆ ಸಪೋರ್ಟರ್ ಎಂಕ್ ಅದೇ ಒಂದು ಯಕ್ಷಗಾನಡು ಎನ್ನ ಯಕ್ಷಗಾನದ ನಲಿಕೆ ಮತ್ತು ತೂದಾರೆ ಖುಷಿ ಅಂಡು ಅಡ್ಡೆ ಕಲಾವಿದ ಅವಡು ಅಂಚೆ ಇಂಚ ಅದು ಬಂದದು ಆರೆಂಗೆ ಸಪೋರ್ಟ್ ಕೊಡ್ದು ಕಟೀಲು ಮೇಲೆ ಬರ್ಪನ ಬಂದದು ಲೆತ್ತೊಂಪೋದಿತ್ತೇರಿ ನಾನು ಆರ್ನ ಬೊಟ್ಟಿಕೇರೆ ಪನ್ಪಿನ ಎಂಗಲ ಪದೋಲಿ ಕಟ್ಟಿಡ್ದು ಒಂಜಿ ಅರ್ಧ ಕಿಲೋಮೀಟ್ರ್ 1 ಕಿಲೋಮೀಟ್ರ್ ದೌಲಾಯಿ ಅಲ್ಪನೆ ಅಲ್ಪ ಪ್ಲೇಸ್ ಅಂಚ ಅದು ಹಿಂಗೆ ಈಸಿ ಅಂದು ನಾರ್ನೊಟ್ಟಿಗೆ ಪೋದಿಯಾನೆ ಯಕ್ಷಗಾನ ರಾತ್ರಿ ಪೂರ ನಲಿತದು ಕಾಂಡೆ ಪುಲ್ಯ ಕಂಡ ಆರ್ನೊಟ್ಟಿಗೆ ಬರುವಂತೆ ಇಜ್ಜಿಂದ ಹೊರ ಟೆಂಟೆಡೆ ಹಿಂಗಲ್ ಜೆತ್ತೊಂದಿತ್ತ ಯಕ್ಷಗಾನದ ಅಂಚೊಂಜಿ ಯಕ್ಷಗಾನದ ಅನುಭವ ಆಂಡೆ ಹಿಂಗೆ ಯಕ್ಷಗಾನ ಕಲ್ತಂದು ನೆಡ್ದು ದುಂಬು ಮಸ್ತ್ ವಿಷಯಲ್ಲ ನಾನೆಲ್ಲ ಕಲ್ತನ ಅಂಚಿನ ಮಸ್ತ್ ವಿಷಯಲುಂಡು ಐನೆ ಅನ್ನಿಕ್ಲೆಗೆ ನೆಕ್ಸ್ಟ್ ಲಾಗಡ್ ಪನ್ಪೆ ಅಪ್ಪಗ ಈ ಲಾಗ್ ನಾನು ಇಡೆಗೆ ಏನು ಅಂತಂದಲೆ ನೆಕ್ಸ್ಟ್ ಲಾಗ್ ಮಿಸ್ ಮಲ್ಪೊಡ್ಚಿ ಎಡ್ಡೆ ವಿಷಯಲುಂಡು ಆತನೆಟ್ಟ ನಮಕ್ ನಮ್ಮ ಚಾನಲ್ ಏರು ಮತ್ತು ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಮಲ್ಪಲೆ ಮರಪೊಡ್ಚಿ ಎನ್ನ ಜೀವನದ ಒಂಜಿ ವಿಷಯ ನಿಕ್ಲೆ ಡ್ಯಾನ್ ಪನ್ಪೆ ಮಿಸ್ ಮಲ್ಪಂದೆ ತೂಲೆ ಓಕೆ ಅಪ್ಪಗ ನಾನು ನೆಕ್ಸ್ಟ್ ಲಾಗ್ ಇರ್ತಿಗ ಅದನ್ನ ಟೇಕ್ ಕೇರ್ ಬೈ ಸಿ ಯು.